ಪಂಜಿಲೆನ ಕಾಟೋಡು ಒಂಜೇ ಒಂಜಿ ಬುಲೆ ಮಲ್ಪರೆಜ್ಜಿ ಪೂರ ಲಗಾಡಿದೆತ್ತ ಸೈಪ. ದಿ ಇರ್ ಮುಲ್ದದೆ ಬಲಿ ಬರ್ಪುನು ಅವಳು ಕಂಡೋಡು ಮಲ್ದಿನ ಬುಲೆನ್ ಪೂರ ಪಂಜಿಲ್ ಲಗಾಡಿದೆ ಇದ್ದ. ನಿನ್ನ ಕಾಣೆ ಕಾಂಡ ಎಂಚಿನ ಕಿರಿಕಿರಿ ಮಾರೈತಿ ಈ ಸರ್ತಿ ತೂಲೈ ಆ ಕಾಡ ಪಂಜಿನ ಕೆರ್ದು ಕೈಪ್ ಮಲ್ತಜಿ ಬಕ್ಕ ತೂಲ ಎಂಚಿನಿ ಕಾಲಿ ಬಾಯ್ಡೆತೆ ಇರ್ನ ಒಂಜಿ ದಿನಲ ಕಂಡೋಪೋದು ಶಿಕಾರಿ ಕುಲ್ದಿನ ಯಾನ್ ತುತ್ತುಜಿ. ಈ ಪಂಜಿದ ಕರ್ಮೋಡು ಎನ್ನ ಶಿಕಾರಿದ ಮರ್ಯಾದೆ ಪೋಯ್ಲೆಕಾತದ್ದು ಸಾವ್. ಇದಮಿಟ್ಟ ಬಿಡ್ತೆ ಪಡೆದು ನನ್ನ ನಿನ್ನ ಬಿಡ್ಪುಜಿ ನನ್ನ ಮೂಜಿ ದಿನ ತೋಲೈ ನಿನ್ನ ಬೋಂಟೆ ಮಲ್ತಜಿ ಎನ್ನ ಪುದರ್ ಬೈರೇನೆ ಹತ್ತು. ಕಾಡ ನಡುಟ್ಟು ಒಂಜಿ ಮಲ್ಲ ಕಾಡ ಪಂಜಿ ಮಲ್ಲ ಕಾಡ ಪಂಜಿ ಬೈರೆ ಮಲ್ತಿ ಈಡು ತತ್ತುಂಡು ಕಾಡ ಪಂಜಿ ತತ್ತುಂಡು ಕಾಡ ಪಂಜಿ ಒಂದು ಶಿಕಾರಿದ ಕತ್ತೆ ಒಂದು ಶಿಕಾರಿದ ಕತ್ತೆ ಒಂದು ಶಿಕಾರಿದ ಕತ್ತೆ ಒಂದು ಶಿಕಾರಿದ ಕತ್ತೆ ಕತ್ತೆ. ನಮೆ ಏ ಪೋಂಕ್ರ ಒಂದು ಚಾಗೋರು ದಾದೆ ಇರೇ ಖಾಲಿ ಚಾ ಮಾತ್ರನಾ ಅಂದ್ಯಾ ಖಾಲಿ ಚಾ ಮಾತ್ರ ಯಾವ ಇರೇ ಖಾಲಿ ಚಾ ಅಂಡ ಇಲ್ಲಾಡ್ ಮಲ್ತು ಪರ್ರಾಪ್ಜಿ ಸನ್ನಿ ಇರೇಗ್ ದಾದೆ ಇಲ್ಲಾಡ್ ಚಾತವಡಿ ಖಾಲಿ ಆತ್ನ ನಿನ್ನ ಪೆದಮ್ಮತ್ತ ಏನಾರ ಬರ್ಚಿ ನಾನೇ ಮುಟ್ಟೋಡ ಅಂದೆ ಮುಟ್ಟೋಡ ದೂರ ಪೆಟ್ಟಿಜಿ ಪೆಟ್ಟಿಜಿ ಇರ್ದೆ ಕುಸಾಲ್ ಕುಸಾಲಿ ಇರೇಗ್ ಚಾ ಆತ ಯಾ ಮಲ್ತು ಕೊರ್ಪೆ ನೇ ಮೈಲನ್ನ ಈರ್ನ ಚಾ ಇಂದೇ ಒಂಜಿ ಕಡಕ್ ಚಾಕೋರು ಮಾರೆ ಮಂಡೆ ಪೂರ ಹಾಲಾದ್ ಹೋತು. ಹಾ ಬೈರನ್ನ ನಾನೇ ಬೈರಣ್ಣ ಬಾರಿ ಮಂಡೆ ವೆಚ್ಚೋಡುಲ್ಲಾರು ಬೊಕ ದಾದ ಮಾಯ್ಲ ಯಾನು ಹಾತ್ತು ಬಂಗೋಡು ಮಲ್ದನ ಬುಲ್ಲೆ ಪೂರ ಪಂಜಿದ ತಿಗಲಿಗೆ ದೀದಾಂಡ್ ಮಾರೆ ಬೊಕ ಮಂಡೆ ವೆಚ್ಚ ಅವಂದ ಕುಲ್ಲುಣ ಪಲ್ಲಗೆ ದಾದೆ ಬೈರಣ್ಣ ಆತು ಪೂರ ಇಪ್ಪನಾಗ ಈರೊಂಜಿ ಉರ್ಲು ದೀತೋಡು ಯಾನ್ ಮೀನಿ ಆತೋಡು ಉರ್ಲು ದೀದು ನೊತ್ತುಗೆರ್ತವೆ ಉರ್ಲು ಕೆಲವು ಸರ್ತಿ ದೀದಾಂಡ್ ಮಾರೆ ಅವು ಉರ್ಲುಗು ಬೂರ್ನ ಸಾಧಾರಣದ ಪಂಜ ಹತ್ತವು ಆಯ್ಕವೇನು ಕಂಡೊಡೆ ಇಡು ಮಲ್ಪನೆಟ್ಟುಲ್ಲೆ ಅಂದೆ ಅಪಗಂಡ ಎಲ್ಲ ಬರ್ಪೆ ಕಾಡ ಪಂಜಿದ ಮಾಸ ದಿನ ಅಂದ್ರೆ ಬಾರಿ ಸಮಯ ಏ ಪಬ್ಬನ್ ಮಲ್ಲೆ ಹೊಯ್ ಇನಿ ರಾತ್ರಿ ಪೋಯಿ ಕಂಡು ಆಯ್ತಾ ರಾಪಟನವ್ರ ಹೆಂಗೆ ಕುಂತವ ಆವ್ ಅಪಗಂಡಿನಿ ಪೊಯ್ ಎಂಬಕ ಬರ್ಪೆ ಪಪ್ಪ ಈರೇನೊಟ್ಟಿಗೆ ಎಲ್ಲ ಬರ್ಪೆ ಶಿಕಾರಿಗೆ ಬೊಡ್ಚಿಂಬೆ ಬಾಲೆ ಕತ್ತಲೆಗೆ ಯಾನ್ ಪೋದು ಬರ್ಪೆ ಈರೇನ ನೇಪಲ ಬುಡ್ದೆ ಪೋಪು ಲಲ್ಲಲ್ಲ ಲಲ್ಲಲ್ಲ ಎಂಚಿ ಸಾವಿಯ ನಿನ್ನ ಈ ದೂರ ಬಿದ್ದಾಡ್ದು ನಿನ್ನ ಅಮ್ಮಡೆ ಬಿದ್ದಾಡ್ದನ ಓಪನು ಪಂಜಾಕರ ಮಾರೆ ಶಿಕಾರಿಗೆ ಈರೊಂಜಿ ಎಂಚಿನೆ ಎಂಕಿ ಏಪಲ ನೆರ್ಪುನೆ ಈ ಅವೇನವರ ದಕ್ಕ ಮಾರೆ ಇಂದ ಮುಂದೇನು ಪತ್ತೋನು ಪೊಯ್ ಒಂದು ಸಾವು ಗಣನ
ಬೈರಣ್ಣ ಪಣೀತ್ ಪಾಡ್ವಾರ ಹತ್ತು ಮೇ ಮಾಯ್ಲ ನಿಲ್ಲನ ಪತ್ತೊಂದು ಯಾನು ಶಿಖರಿಗೆ ಬೈದತ ಎಂಕ್ ನಿಜವಾದ ಮರಲು ನನ್ನ ಪರ್ತೆ ಬಣ್ಣದ ತಿರ್ತೊಂಜಿ ಜತ್ತೊಂದು ಪೋಡ್ಚು ಮಾರೆ ಯಾನು ಪಂಜಿ ಬಣ್ಣದ ಈಡು ಮಲ್ಪರ್ಲೆಯ ಇರೆಗ್ ದಾದ ಕಣ್ಣುಗೆ ತೋಜುಂಡು ಐಕೀಡು ಮಲ್ಪಲಿ ಒಂಜ ಪಂಜಿ ಬೂರೋಡು ಇಜಂದಂಡೆ ಎನ್ನ ಪುನಃ ಬೂರೋಡು ಈ ಒಂಜಿ ವಾ ಜನ ಮಾರೆ ಮರಲೆ ಲೆಕ್ಕ ಬಾತೆರೊಡ್ಚಿ ಮನಿ ಪಂದೆ ಕುಲ್ಲು ಯಾನೊಂಜಿ 5 ನಿಮಿಷ ಜಿಪ್ಪೆ ಪಂಜಿ ಬನ್ನಾಗ ಬನ್ನಿ ಈ ಸೈಲ ಮಾರೆ ಏ ಲಕ್ಕಿಯ ಏ ಪಂಜಿ ಬತ್ತಡಿಯ ಲಕ್ಕಿಯೋ ಶೇ ಪುಲ್ಯಕಾಂಡಲಕ್ಕದು ಬೈರಣಿ ದೂರ ಬೈರು ಬೈರಣ್ಣ ಓ ಬೈರಣ್ಣ ಒಂದು ನಾನು ಏರೆಗ್ ಇಲ್ಲ ಬೋತುಕ ಈ ರಂಜುವ ಜನ ಮಾರೆ ಕಾಂಡೆ ಬಂದಾಗ ಏನೋ ಒಂಚೂರು ಲಕ್ಕ ಹೊಡಬಿಡ್ಚ ಯಾನು ಇನಿ ಎತ್ತ ಮಾರೆ ಕೋಡೆ ರಾತ್ರಿ ಬೈದೆ ನಿಕ್ಕು ಮೂಕು ಮುಟ್ಟ ಪರ್ದ ಸ್ವಯ ಬೋಡೆ ಪಂಜಿ ಬತ್ತನು ದತ್ತೆ ದಿಯೆ ಶೂಟ್ ತತ್ತನು ಮಾರೆ ಪಂಜಿ ಬಲ್ತನು ಈರ್ ಭಯಂಕರ ಮಾರ್ರೆ ಏನೋ ಆ ರಾತ್ರಿ ಡೌಲ್ ಒರಿ ಅನ್ಬಿಡ್ದು ಈರ್ ಇಲ್ಲ ಗಟ್ಟಿ ಹಿಡ್ಜವು ದರತೆ ಅತಿ ಕೋಡೆ ಅಂಚಂಡ ಪಂಜಿ ಬೋದುನಾ ಅಂದ್ಯ ಕೋಡೆ ರಾತ್ರಿ ಪಂಜಿ ಬೈದನು ನಿಕ್ಕು ಪರ್ದ ಸ್ವಯ ಬೋಡೆ ಮಾರೆ ಈ ಮಿನಿ ಸರಿಪು ಅಂದನು ಕೋಡೆನೆ ಪಂಜಿ ಮಗುಪುವೆ ಅತ್ತಿ ಬೈರಣ್ಣ ಯಾನು ಸರಿ ಇಪ್ಪುನೇಕಲ ಈರು ಇಡು ಮಲ್ಪನೇಕಲ ವ್ಯತ್ಯಾಸದದೆ ಮಲ್ಲ ಬಿಡ್ಪೇದಾರು ಯಾನು ಅವಳು ಗಟ್ಟಡ ಹಾಕದೆ ಕುಬೇಟ್ ಹಾಕದೆ ಅಂದು ಕೋಡೆದಾನೆ ಬೈದಿನ ಪಂಜಿ ಚೀನದಾನ ನಿನ್ನಡ ಮರ್ಲಾಡ ಸಾವೊಂದು ಬಾತರ್ನ ಮಾರೆ ಪಂಜಿ ನಿನ್ನಡದೆ ತತ್ತನು ನಿನ್ನನ ಪತ್ತೊಂದು ಯಾನು ಬೋಂಟೆ ಪೋತೇತ ಎಂಕು ಮರ್ಲು ಅಪಾಂಡೈತೆ ಪಂಜಿ ತಪ್ಪರ ಯಾನ್ ಕಾರಣನ ಈ ತೆಲ್ಲೆ ವಿಷಯಗೆ ನಾನು ನಾಯಿ ಬಿಡ್ದು ಬತ್ಲೆಗ ಬತ್ತರತ್ತೇರು ಅಂಚಂಡೈತೆ ಪಂಜಿ ತಪ್ಪರ ಯಾನ್ ಕಾರಣತೆ ಯಾನ್ ನೀನಿ ಪರಂದೆ ಬರ್ಪೆ ಆ ಪಂಜಿ ಇತ್ತಿನ ಕಾಡಿಗೆ ಹೋದು ನಮ್ಮವೇನು ಶಿಕಾರಿ ಮಲ್ಪುಗ ಯಾನ್ ಫುಲ್ಲು ರೆಡಿ ಆದ್ ಬರ್ಪೇವೆ ಆವು ಸರಿ ಈ ಮರ್ಲನ್ ಪತ್ತೊಂದು ಶಿಕಾರಿ ಆತು ಬೇತದಾದನು ಒಂಜಿಲ ಅರ್ಥ ಆಪುಜಿ ಬೈರಣ್ಣ ಕಾಂಡೆದಾದ ಬಂಡಾರು ಆ ಪಂಜಿ ಎನ್ನರ್ದೆ ಸತ್ತದನ್ ಬಂಡಾರತ್ತ ಇನಿ ತುಲೆ ಇನಿ ಆ ಪಂಜಿನಿ ಯಾನೇ ಪತ್ತು ಕೊಡ್ಪೆ ತುಲೆ ಅತ್ಯ ಮಾಯ್ಲ ನಮ್ಮ ಕೆಲವು ದೂರ ಬತ್ತಾನ ಅಂದ ಮಾರೆ ಪಿರಪುರ ತಾದಿ ದಿಕ್ಕತ್ತ ಸಾದಿ ಗೊತ್ತಾಂದೆ ತಾನೆ ಬೈರಣ್ಣ ಆ ಪಂಜಿ ನೀನಿ ಕೆರ್ದೆ ಹೋಗುನು ಹಾ ಸರಿ ಅತ್ಯ ಈ ಕಾಂಡೆ ಪನ್ಯತ ಮಾರೆ ಪರ್ಪುಜಿ ಪಾಂಡದು ಇತ್ತೆದು ನಾವು ಮೂಂಕು ಮುಟ್ಟ ನಿಂಗೊಂದಿಲ್ಲ ಮಾರೆ ನಿನ್ನೊಟ್ಟು ಶಿಕಾರಿ ಅತ್ತು ನಿನ್ನ ಸಾವು ನಿನ್ನ ಒಂದೊಂಚೂರು ಧೈರ್ಯೋಗಿ ಧೈರ್ಯ ನಿನ್ನ ಕರ್ಮ ಬಲ ಬೇಗ
ಮೈಲ ಅಲ್ಲ ಉದಯಲ್ ಪನ್ನೊಂದುಂಟಲ್ಲ ಅಲ್ಪನೆಂಡು ಪಂಜಿ ಅಂದಿಯ ಬೈರನ್ ಒಂದು ಪಂಜಿ ಮೂಲೆ ಪೋಡು ಬೇಗ ಈಡು ಮಲ್ಪು ಒಂದು ತತ್ತೆನೊಂದಂಡ ನಮಕ್ ಏಪಲ ತಿಕ್ಕ ಮಲ್ಪುಲಿ ಈಡು ದೇ ಬಾಲೆಗ್ ಹುಷಾರಿಜ್ಜಂದೆ ಕೆಲವು ದಿನಾಂಡ್ ಏತ್ ಮರ್ದ್ ಮಲ್ತಂಡಲ್ಲ ಕಮ್ಮಿ ಆವಂದಿಜ್ಜಿ ಒಲಂಡೆ ಎಡ್ಡೆ ಬಟ್ರ ನಡೆಪೋದು ಕೇನೊಂಬಲೆಯೇ ಸರಿ ಯಾನ್ ಪೋದು ಬರ್ಪೆ ಬೈರ ದಾದ ವಿಷಯ ಪನ್ಲ ಬಟ್ರೆ ಎನ್ನ ಬಾಲೆಗೊಂಜಿ ಹುಷಾರಿಚ್ಚಿ ಏತ್ ಮರ್ದ ಕಂತನೆಲ್ಲ ಗುಣ ಆವಂದಿಚ್ಚಿ ಅಂಚ ದಾದ ಮಲ್ಪೊಡಂದೇ ಗೊತ್ತಾವಂದಿಚ್ಚಿ ಅಂಚ ಯಾ ನೀರ್ ನಡೆ ಬತ್ತೆ ಆವು ಬೈರ ಅಪಗಂಡ ದಾದ ಪನ್ ತೂಕ ಸರ್ಪದೋಷ ಬೈರ ನೆಟ್ಟ ಒಂಜಿ ನಿನ್ನ ಬಾಲೆಗ್ ಸರ್ಪದೋಷ ತೋಜಂದುಂಡು ನಿಕ್ಲನ ಜಾಗಡ್ ಉಚ್ಚು ಸೈದಿನ ತೋಜಂದುಂಡತ ಬೈರ ಅಂದ ಬಟ್ರೆ ಏನರ್ದೊಂಜಿ ತಪ್ಪಾದ ಬೋತುಂಡು ಆನಿ ಒಂದಿನ ದಾದಾಣ ಪಂಡ ಮೈಲ ತೂನಬೆ ಪೋ ಓ ಬೈರಣ್ಣ ಇಡೇ ಬಲಿ ದಾದೆ ಅತ್ಯ ಮೈಲ ಪಂಜಿಗೆ ತೀನೆ ಈಡು ಕಾಲಿಂಗ ಸ್ವಲ್ಪ ಗುಡ್ನತ ಮಾರೆ ನನ್ನ ದಾದ ಬಲ್ ದಾದ ಮಲ್ಪನ್ ಬೈರಣ್ಣ ದಾದನ ಒಂಜಿ ಆಕಸ್ಮಿಕ ಅಂಡು ನಮ್ಮದೆಲ್ಲ ಬೋರ್ಡ್ ಮಲ್ದಿನತ್ತದೆ ಈರ್ದಾಲ ಮಂಡೆ ವೆಚ್ಚ ಮಲ್ಪುಡ್ಚಿ ಮಂಡಲ ಮೈಲ ದಾದ ಅವಸ್ಥೆ ಉಂಟು ಈರ್ದಾಲ ಮಂಡೆ ವೆಚ್ಚ ಮಲ್ಪುಡ್ಚಿ ಈ ಹುಚ್ಚುನು ನಮ್ಮ ಎರೆಗಳ ಗೊತ್ತಾವಂತ ಲೆಕ್ಕ ಪುಣ್ಯನ್ ಕೊತ್ತಾಗ ಈ ವಿಷಯ ಮಾತ್ರ ಪಿದ ಎರೆಗಳ ಪನೋಡ್ಚಿ ಹಾವು ಹಾವು ಸರಿ ಸಮಾಧಾನ ಮಲ್ತೋನು ಬೈರ ಪೂರೈಕ್ಲ ಪರಿಹಾರ ಪಂದೊಂಜುಂಡು ತುಕ ಒಂಜಿ ಸಾದಿ ನಾಡುಗ ಬೈರ ಮೂಲ ಆದಿಗು ಪೋಲೆ ಅಲ್ಪ ಒಂಜಿ ಸರ್ಪ ಸಂಸ್ಕಾರ ಮಲ್ಪಲೆ ಬೊಕ್ಕ ಊರುಗ್ ಬತ್ತದು ಒಂಜಿ ಪೂತ ಪೂಜೆ ಕೊರ್ಲಿ ಐದು ಬೊಕ್ಕ ಪೂರ ಸರಿ ಆಪುಂಡು ಹಾವು ಬಟ್ರೆ ಎಂಕುಲಂಚ ನಾಡೆ ಪೋದು ಬರ ಆವು ಪೋದು ಬಲೆ ಜ್ಯೋತಿಷ್ಯರು ಪಂಡಿನ ಲೆಕ್ಕನೆ ಬೈರೆ ಬೊಕ್ಕ ಬೈರನ ಸಂಸಾರ ಪೂರ ಮೂಲ ಆದಿಗು ಪೋದು ಸರ್ಪ ಸಂಸ್ಕಾರ ಮಲ್ತದು ಬತ್ತೇರಿ ಅಂಚೆನೆ ಊರ್ದ ದೇವಸ್ಥಾನಗ ಬತ್ತದು ಕೈ ಮುಗಿದು ಪೂತ ಪೂಜೆನ ಸಂದೈತ ಮಲ್ತೇರಿ ಮಗೆ ದುಂಬುದ ಲೆಕ್ಕನೆ ಹುಷಾರಾಯಿ ಬೈರೆ ನನ್ನ ದುಂಬುಗು ಶಿಕಾರಿದ ಮರಲು ಬೊರ್ಚಿ ಪಂಡು ಇತ್ತಿನ ಬೆಡಿನ ಸರ್ಕಾರಗ ಒಪ್ಪಿಸೈ ದುಂಬುಗು ಕುಶಿಟ್ಟು ಸಂಸಾರದ ಒಟ್ಟುಗು ಬೈರೆ ಜೀವನ ಮಲ್ಪರ ಶುರು ಮಲ್ತೆ ಚೂರಿ ಇತ್ತಿನ ಬೆಚ್ಚ ಕೈಕ್ ಇತ್ತಿನ ಸತ್ಯ ಕೊಂಬು ಇತ್ತಿನ ತೂಕ ನೆತ್ತೆರದ ಬಣ್ಣಗಿತ್ತಿನ ಓಕ ಒಂದು ಶಿಕಾರಿದ ಕತೆ